ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 9-10-23 ಪುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಏತ್ ನೆನಪುಡು ಉಪ್ಪರು ಪವಿತ್ರ ಅದು ಉಪ್ಪರು ಆತು ಪಾರಲೌಕಿಕ ಮಾತಾಪಿತನ ಆಶೀರ್ವಾದ ತಿಕ್ಕೊಂಡು ಆಶೀರ್ವಾದ ತಿಕ್ಕುನೇಡ್ದವರ ನಿಕ್ಲು ಸದಾ ಸುಖಿಯಾದು ಬಿಡ್ಪಾರು. ಪ್ರಶ್ನೆ: ಬಾಬಾ ಮಾತಾ ಜೋಕುಲೆಗು ಎಂಚಿನ ಸಲಹೆ ಕೊಡ್ದು ಹಾಲು ಕರ್ಮೊಡ್ದು ಬುಡ್ಪವೇರು? ಉತ್ತರ: ಬಾಬನ ಸಲಹೆಯಾದುಂಡು ಜೋಕುಲೆ ನಿಖಲ್ನ ಕೈತಲು ಎಂಚಿನನೆ ಕಾಸು ಆಸ್ತಿ ಇಂಚಿನವು ಇತ್ತುಂಡಲ ಅವು ಮಾತೆಲ್ಲ ನಿಖಲ್ನ ಕೈತಲು ದಿವೊಲ್ಲೆ ಅಂಡ ನಿಮಿತ್ತ ಅದು ನಡಪುಲೆ. ಹೇ ಭಗವಂತ ಇಂದು ಮಾತಲ ಈರ್ನಾದುಂಡು ಬಂದು ನಿಖಲು ಪಣ್ಣದು ಬೈದರು. ಭಗವಂತನೇ ಜೋಕುಲೆನು ಕೊರಿಯರು ಕಾಸು ಅಂತಸ್ತನು ಕೊರಿಯರು ಇತ್ತೆ ಭಗವಂತನೇ ಪನ್ಪೇರು ಇಂದು ಮಾತಿರ್ದಿಲ್ಲ ಬುದ್ಧಿಯೋಗನು ದೆತ್ತದು ನಿಕಲು ನಿಮಿತ್ತ ಆದುಪ್ಪರು. ಶ್ರೀಮತದ ಲೆಕ್ಕ ನಡಪುನಗ ಓವೇ ಎಟ್ಟ ಕರ್ಮ ಆರೆ ಸಾಧ್ಯಜ್ಜಿ ನಿಕಲು ಶ್ರೇಷ್ಠ ಅದು ಬುಡ್ಪಾರು. ಗೀತೆ: ಮಾತಾ ಪಿತನ ಆಶೀರ್ವಾದನು ದೆತ್ತೊನ್ಲೆ. ಓಂ ಶಾಂತಿ. ವಾ ಜೋಕುಲು ಎಂಕ್ಲೆಗ್ ಬಾಯಿ ತಿರುಗುಜಿ ಬೇತಕ್ಲೆಗ್ ತೆರಿಪೆದ ಕೊರ್ರೆ ಆಪುಜಿ ಪಂದು ಪಂಡೆರಡ ಸೇವಾ ಕೇಂದ್ರದ ಬ್ರಾಹ್ಮಣಿಯರಾಕ್ಲೆಗ್ ಎಂಚ ಕಲ್ಪವಡು ಪನ್ಪುನೇನು ಶಿವಬಾಬಾ ತೆರಿಪವೇರು. ಚಿತ್ರೋಡು ತೆರಿಪವನ ಮಸ್ತ್ ಸಹಜವಾದುಂಡು ಎಂಚ ಎಲ್ಯ ಜೋಕುಲೆಗ್ಲ ಸಹ ಚಿತ್ರನು ತೊಜಿಪದು ತೆರಿಪವಡಾಪುಣತ್ತೆ. ತರಗತಿಡು ಮಾತೆರ್ಲ ಬತ್ತದು ಕುಲ್ಲುವೆರು ಬೊಕ್ಕ ಮುರುಳಿ ಸುರು ಮಲ್ತು ಬುಡಿಯರು ಬಂದತ್ತು. ಸುರುಕು ಮಸ್ತ್ ಪ್ರೀತಿರ್ ದಕ್ಲೆಗ್ ತೆರಿಪವಡು ಜೋಕುಲು ಗೀತೆನಂತೂ ಕೇಂಡೆರು. ಹೊರಿ ಮಾತಾ ಪಿತಾದುಲ್ಲೆರು ಏರೆನ್ ನಿಕಲು ಮಾತಾ ಪಿತಾ ಯಾನ ಇರ್ನ ಬಾಲಕ ಬಂದು ನೆನಪು ಮಲ್ತೊಂದುಪ್ಪೇರು. ಅಕುಲೆ ಸೃಷ್ಟಿದ ರಚಯಿತಾದುಲ್ಲೆರು. ಮಾತಾ ಪಿತಾ ಅವಶ್ಯವಾದ ಸ್ವರ್ಗೊನೆ ರಚನೆ ಮಲ್ಪೆರು. ಸ್ವರ್ಗೊಡು ಸ್ವರ್ಗವಾಸಿ ಜೋಕುಲುಪ್ಪೇರು. ಅಂಡ ಮುಲ್ಪದ ಅಪ್ಪ ಅಮ್ಮ ಸ್ವಯಂ ಅಕುಲೆ ನರಕವಾಸಿ ಆದುಪ್ಪುನೇರ್ದವರ ನರಕವಾಸಿ ಜೋಕುಲೆಗೆ ಜನ್ಮ ಕೊರ್ಪೇರು. ಅಪ್ಪ ಅಮ್ಮನ ಆಶೀರ್ವಾದನು ದೆತ್ತೊನ್ಲೆ ಬಂದು ಗೀತೆಡು ಕೇಂಡೆರು. ನಿಕ್ಲೆ ಗೊತ್ತುಂಡು ಈ ಸಮಯದ ಅಪ್ಪ ಅಮ್ಮ ಅಂತೂ ಆಶೀರ್ವಾದನು ಕೊರ್ಪುಜೆರು. ಅಂಡ ಆ ಅಪ್ಪ ಅಮ್ಮನ ಆಶೀರ್ವಾದ ಮಲ್ಪೇರು. ವಾ ಆಶೀರ್ವಾದ ಕೂಡ ಅರ್ಧ ಕಲ್ಪ ಮುಟ್ಟ ನಡಪುಂಡು ಅರ್ಧ ಕಲ್ಪೊಡ್ದು ಬೊಕ್ಕ ಶಾಪಿತಾದು ಬುಡ್ಪೇರು. ನಿಕುಲ ಪತಿತಾಪನ ಕಾರಣ ಜೋಕುಲೆನು ಪತಿತಾದು ಮಲ್ಪೇರು. ಐಕ್ ಆಶೀರ್ವಾದ ಪಂದಂತೂ ವನ್ಪುಜೆರು. ಶಾಪನು ಕೊರೊಂದು ಕೊರೊಂದು ಭಾರತವಾಸಿರು ಶಾಪಿತಾದು ಬುಡಿಯರು. ಏತೊಂಜಿ ದುಃಖನೇ ದುಃಖ ಉಂಡು ಐನೆರ್ದವರ ಮಾತಾ ಪಿತನ ನೆನಪು ಮಲ್ಪೇರು. ಇತ್ತೆ ಏರೆನು ಲೆತ್ತೊಂದುಲ್ಲೆರೋ ಆ ಮಾತಾ ಪಿತಾ ಆಶೀರ್ವಾದ ಮಲ್ತೊಂದುಲ್ಲೆರು. ಬೊಕ್ಕ ಓದದು ಪತಿತಿರ್ದು ಪಾವನಾದು ಮಲ್ತೊಂದುಲ್ಲೆರು. ಮುಲ್ಪ ಅಸುರಿ ಸಂಪ್ರದಾಯ ರಾವಣ ರಾಜ್ಯ ಉಂಡು. ಅಲ್ಪ ದೈವಿ ಸಂಪ್ರದಾಯ ರಾಮ ರಾಜ್ಯ ಉಪ್ಪುಂಡು. ರಾವಣನ ಜನ್ಮಲ ಸಹ ಭಾರತೊಡೆ ಆಪುಂಡು. ಶಿವಬಾಬಾ ಏರೆನು ರಾಮ ಪಂದು ಪನ್ಪೆರೋ ಆಕಲ್ನ ಜನ್ಮಲ ಸಹ ಭಾರತೊಡೆ ಆಪುಂಡು. ಏಪ ನಿಕುಲು ವಾಮ ಮಾರ್ಗೊಡು ಪಿದರ್ದು ಪೋಪೆರೋ ಆಪಗ ಭಾರತೊಡು ರಾವಣ ರಾಜ್ಯ ಶುರು ಆಪುಂಡು. ಐನೆರ್ದವರ ಭಾರತನೇ ರಾಮಾಯಣ ಪರಂಪಿತ ಪರಮಾತ್ಮನು ಬತ್ತದು ಪತಿತೆರದು ಪಾವನಾದು ಮಲ್ಪೇರು. ರಾವಣೆ ಬನ್ನಗ ಮನುಷ್ಯರು ಪತಿತಾದುಪ್ಪೇರು. ರಾಮೆ ಪೋಯೊಕ್ಕ ರಾವಣೆ ಪೋಯೆ. ರಾವಣನ ಮಸ್ತ್ ಮಲ್ಲ ಪರಿವಾರ ಉಂಡು ಬಂದು ಪನ್ಪೇರು. ರಾಮನ ಪರಿವಾರ ಅಂತೂ ಮಸ್ತ್ ಎಲ್ಯಾದುಂಡು. ಬೊಕ ಮಾತಾ ಧರ್ಮಲು ಸಮಾಪ್ತಿಯಾದು ಬುಡ್ಪುಂಡು. ಮಾತೆರ್ನಲ ವಿನಾಶ ಆದು ಬುಡ್ಪುಂಡು. ಬಾಕಿ ನಿಕುಲು ದೇವಿ ದೇವತೆಲೆ ಉಪ್ಪರು. ನಿಕುಲಿತ್ತೆ ಏರು ಬ್ರಾಹ್ಮಣರಾದುಲ್ಲೆರೋ ನಿಕುಲೆ ಸತ್ಯೋಗಕ್ಕೂ ವರ್ಗಾವಣೆ ಆಪರು. ಐನೆರ್ದವರ ಇತ್ತೆ ನಿಕ್ಲೆಗ್ ಅಪ್ಪ ಅಮ್ಮನ ಆಶೀರ್ವಾದಲು ತಿಕ್ಕುಂಡು. ಆ ಮಾತಾ ಪಿತಾ ನಿಕ್ಲೆನು ಸ್ವರ್ಗದ ಮಾಲೀಕಾದು ಮಲ್ಪೇರು. ಅಲ್ಪ ಅಂತೂ ಸುಖನೇ ಸುಖ ಉಪ್ಪುಂಡು. ಈ ಸಮಯಡು ಕಲಿಯುಗೊಟ್ಟು ದುಃಖ ಉಂಡು. ಮಾತ ಧರ್ಮದ ಕುಲ್ಲ ದುಃಖಿಯಾದುಲ್ಲೆರು. ಇತ್ತೆ ಕಲಿಯುಗದ್ದು ಬೊಕ್ಕ ಸತ್ಯಯೋಗ ಬರ್ರೆಂಡು. ಕಲಿಯುಗೊಟ್ಟು ಏತೊಂಜಿ ಜನಸಂಖ್ಯೆ ಉಂಡು. ಅಂಡ ಸತ್ಯಯುಗೊಟ್ಟು ಅಂತೂ ಈತೊಂಜಿ ಜನಸಂಖ್ಯೆ ಉಪ್ಪುಜಿ. ಏತ್ ಜನ ಬ್ರಾಹ್ಮಣಿಯರು ಉಪ್ಪೇರು ಅಕುಲೆ ಐದು ಬೊಕ್ಕ ಅಲ್ಪ ದೇವತೆ ಆಪೇರು. ತ್ರೇತ ಮುಟ್ಟಲ ವೃದ್ಧಿಯ ಒಂದು ಉಪ್ಪೇರು. ಕ್ರೈಸ್ತಗ 3000 ವರ್ಷದ ಸುರುಕು ಸತ್ಯಯುಗ ಎತ್ತುಂಡು ಬಂದು ವನ್ಪೇರು. ಬಿಫೋರ್ ಕ್ರೈಸ್ಟ್ ಆ್ಯಂಡ್ ಎಸಿ ಪಂಡ ಆಫ್ಟರ್ ಕ್ರೈಸ್ಟ್. ಸತ್ಯಯುಗೊಟ್ಟಂತೂ ಒಂಜೇ ಧರ್ಮ ಒಂಜೇ ರಾಜ್ಯ ಉಪ್ಪುಂಡು. ಅಲ್ಪ ಮನುಷ್ಯರ್ಲ ಸಹ ಕಡಿಮೆ ಉಪ್ಪೇರು. ಕೇವಲ ಭಾರತನೇ ಉಪ್ಪುಂಡು. ಬೊಕ್ಕ ಒವ್ವೇ ಧರ್ಮ ಉಪ್ಪುಜಿ. ಕೇವಲ ಸೂರ್ಯವಂಶೀಯರ್ನೇ ಉಪ್ಪೇರು. ಚಂದ್ರವಂಶೀಯರ್ಲ ಉಪ್ಪುಜೆರು. ಸೂರ್ಯವಂಶೀಯರಿಗೆ ಭಗವಾನ್ ಭಗವತಿ ಪಂದು ಪನೊಲಿ.
ದೇಪಂಡಾಕುಲು ಸಂಪೂರ್ಣಾದುರ್ಲಿರು ನಿಕುಲು ಜೋಕ್ಲೆ ಗೊತ್ತುಂಡು ಪತಿತ ಪಾವನೆ ಅಂತೂ ಊರಿ ಪರಂಪಿತ ಪರಮಾತ್ಮನೇ ಆದುರ್ಲಿರು. ಚಕ್ರದ ಚಿತ್ರದ ಕಡೆ ತೊಜ್ಪೊಂದು ತೂಲೆ ಬಾಬಾ ಮಿತ್ತುಗುಳ್ದೇರು ಈ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ತೊಂದುರ್ಲಿರು. ಇತ್ತೆ ನಿಗುಲು ಓದೊಂದುಲ್ಲರು ಏಪ ಈ ದೇವತೆನ ರಾಜ್ಯ ಒಪ್ಪುಂಡು ಅಪಗ ಬೊಕ್ಕ ಉವ್ವೆ ಧರ್ಮ ಒಪ್ಪುಜಿ ಕುಡ ಅರ್ಧ ಕಲ್ಪಡ್ದು ಬೊಕ್ಕ ವೃದ್ಧಿ ಪಡೆಯೊಂದು ಪೋಪುಂಡು ಮಿತ್ತಿರ್ದು ಆತ್ಮಲು ಬರಂದು ಪೋಪೇರು ವರ್ಣಲು ಬದಲಾವಂದು ಪೋಪುಂಡು ಜೀವಾತ್ಮಲು ಹೆಚ್ಚೊಂದು ಪೋಪೇರು ಸತ್ಯಗೊಟ್ಟು ಕೇವಲ 1 ಲಕ್ಷ ಜನಸಂಖ್ಯೆ ಒಪ್ಪುಂಡು 5 ಬೊಕ್ಕ ಕೋಟಿ ಆಪುಂಡು 5 ಬೊಕ್ಕ ವೃದ್ಧಿ ಪಡೆಯೊಂದು ಪೋಪುಂಡು ಸತ್ಯಗೊಟ್ಟು ಭಾರತ ಶ್ರೇಷ್ಠಾಚಾರಿ ಆದಿತ್ತು ನಿತ್ಯ ಭ್ರಷ್ಟಾಚಾರಿ ಆದುಂಡು ಮಾತಾ ಧರ್ಮದಾಕಲು ಶ್ರೇಷ್ಠಾಚಾರಿಲು ಆದು ಬಿಡ್ಪೇರು ಪಂಡತ್ತು ಏತೊಂಜಿ ಮನುಷ್ಯರುಲ್ಲೇರು ಮುಲ್ಪಲ ಭ್ರಷ್ಟಾಚಾರಿ ಉಂಡು ಶ್ರೇಷ್ಠಾಚಾರಿ ಆಪುನೆಟ್ಟು ಏತೊಂಜಿ ಪರಿಶ್ರಮ ಆಪುಂಡು ಗಳಿಗೆ ಗಳಿಗೆಗಳ ಶ್ರೇಷ್ಠಾಚಾರಿ ಒಂದು 5 ಬೊಕ್ಕ ವಿಕಾರುಡು ಪೋದು ಭ್ರಷ್ಟಾಚಾರಿ ಅದು ಬಿಡ್ಪೇರು ಬಾಬಾ ತಿರಿಪೇರು ಜೋಕುಲಿ ಯಾನು ಕಪ್ಪಾಗಿನ ನಿಕ್ಲಿನ ಪೊರ್ಲಾದ ಮಲ್ಪೆರೆ ಬೈದೆ ನಿಕುಲು ಗಳಿಗೆಗಳ ಬುಡ್ದು ಪೋಪರು ಬೇಹದ್ದದ ಬಾಬಾ ಅಂತೂ ನೇರ ಪಾತೆರನು ತೆರಿಪೋರು ನಿಕುಲು ಕುಲಕಲಂಕಿತರಾದುಲ್ಲರ ಮೋನೆನ ಕಪ್ಪು ಮಲ್ತೊಂದುಲ್ಲರ ನಿಕುಲು ಪೊರ್ಲಾದುಲ್ಲರತ್ತೆ ನಿಕುಲು ಅರ್ಧ ಕಲ್ಪ ಶ್ರೇಷ್ಠ ಆದಿತ್ತರ 5 ಬೊಕ್ಕ ಕಲೆಕುಲು ಕಡಿಮೆ ಒಂದು ಪೋಪುಂಡು ಕಲಿಯುಗದ ಅಂತ್ಯದಂತೂ ಪೂರ್ಣ ಕಲೆಕುಲು ಮಾತ ಸಮಾಪ್ತಿಯಾದು ಬಿಡ್ಪುಂಡು ಸತ್ಯಗೊಟ್ಟು ಕೇವಲ ಭಾರತ ಒಂಜೇ ಇತ್ತುಂಡು ಅಂಡ ಇತ್ತೆ ಮಾತ ಧರ್ಮ ಆದುಂಡು ಬಾಬಾ ಬತ್ತದು ಕೂಡ ಸತ್ಯಯುಗಿ ಶ್ರೇಷ್ಠ ಸೃಷ್ಟಿನ ಸ್ಥಾಪನೆ ಮಲ್ಪಿರು ನಿಕುಲ ಸಹ ಶ್ರೇಷ್ಠಾಚಾರಿ ಆದುಪ್ಪುಡು ಐದವರ ಏರು ಬತ್ತದು ಶ್ರೇಷ್ಠಾಚಾರಿ ಆದು ಮಲ್ಪಿರು ಬಾಬಾ ಬಡವರನ ಬಂಧು ಆದುಲ್ಲಿರು ಕಾಸದ ಪಾತೆರೆಜ್ಜಿ ಇಂಚಿನ ಬೇಹದ್ದದ ಬಾಬನ ಕೈತಲು ಶ್ರೇಷ್ಠ ಎರೆ ಬರ್ಪರು ಬಂದಿತ್ತಂಡಲ ಸಹ ನಿಕುಲು ಅಲ್ಪ ದಯಗು ಪೋಂದುಲ್ಲರು ಬಂದು ಮನುಷ್ಯರಿಕೇನುವೆರು ಏತೊಂಜಿ ವಿಘ್ನೋನು ಪಾಡುವೆರು ಈ ರುದ್ರಜ್ಞಾನ ಯಜ್ಞೋಡು ಅಸುರೇರ್ನ ವಿಘ್ನೋಲು ಮಸ್ತ್ ಬೂರುಂಡು ಬಂದು ನಿಕ್ಲೆ ಗೊತ್ತುಂಡು ಅಬಲೆಯರ್ನ ಮಿತ್ತ ಅತ್ಯಾಚಾರ ಆಪುಂಡು ಕೆಲವು ಸ್ತ್ರೀಯರ್ಲ ಸಹ ಮಸ್ತ್ ತೊಂದರೆ ಕೊರ್ಪೇರು ವಿಕಾರಗೋಸ್ಕರ ಮದ್ವೆ ಆಪೇರು ಇತ್ತೆ ಬಾಬಾ ಕಾಮಚಿತ್ರದ ಜಪಡದು ಜ್ಞಾನಚಿತ್ರದ ಮಿತ್ತು ಕುಲ್ಲವೆರು ಎಂದು ಜನ್ಮಾಂತರದ ಒಪ್ಪಂದ ಆದುಂಡು ಈ ಸಮಯಡು ರಾವಣ ರಾಜ್ಯವಾದುಂಡು ಸರ್ಕಾರಲ ಸಹ ಏತೊಂಜಿ ಖರ್ಚು ಮಲ್ಪುಂಡು ರಾವಣನು ಪೊತ್ತವೆರು ಗೊಬ್ಬುನು ತೀಯರೆ ಪೋಪೆರು ಈ ರಾವಣೆ ಓಲ್ಪೊಡ್ದು ಬತ್ತೆ ರಾವಣನ ಜನ್ಮ ಅದು 2,000 ವರ್ಷಲಾಂಡು ರಾವಣೆ ಮಾತೆರಲ ಶೋಕವಾಟಿಕೆಡು ಕುಲ್ಲದೆ ಮಾತೆರ್ಲ ದುಃಖಿಯೇ ಆದುಲ್ಲೇರು ರಾಮರಾಜ್ಯಡು ಮಾತೆರ್ಲ ಸುಖಿಯೇ ಆದುಲ್ಲೇರು ಇತ್ತೆ ಕಲಿಯುಗದ ಅಂತ್ಯವಾದುಂಡು ವಿನಾಶ ಎದುರುಡು ಉಂತುದುಂಡು ಈತು ಕೋಟ್ಯಾಂತರ ಮನುಷ್ಯರು ಸೈಪಿರು ಪಂದು ಅವಶ್ಯವಾದ ಲಡೈ ನಡಪುಂಡತ್ತೆ ದಾಸೆ ಮಿದ ಸಮಾನ ಮಾತೆರ್ಲ ಪುಡಿ ಆಪೇರು ಇತ್ತೆ ಆಯ್ತ ತಯಾರಿಲು ಆ ಒಂದು ಉಪ್ಪುನೆನ್ ತೂಪರು ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲೇರು ಈ ಜ್ಞಾನನು ಬೇತೇರ್ಲ ಕೊರ್ರೆ ಸಾಧ್ಯಜ್ಜಿ ಇಂದೇನು ಬಾಬನೆ ಬತ್ತದು ಕೊರ್ಪೇರು ಬೊಕ್ಕ ಪತಿತೇರನು ಪಾವನ ಮಲ್ಪೇರು ಸದ್ಗತಿ ಮಲ್ಪುನಾರು ಒರಿಯೇ ಅಪ್ಪಾದುಲ್ಲೇರು ಸತ್ಯಯುಗಟಂತೂ ಸದ್ಗತಿದ ಇತುದೇ ಉಪ್ಪುಂಡು ಅಲ್ಪ ಗುರುಕುಲ್ನ ಅವಶ್ಯಕತೆ ಉಪ್ಪುಜಿ ಇತ್ತೆ ನಿಕ್ಲಿ ಜ್ಞಾನವರ್ದು ತ್ರಿಕಾಲದರ್ಶಿ ಆವೊಂದುಲ್ಲರು ಸತ್ಯಯುಗಟ್ಟು ಲಕ್ಷ್ಮೀನಾರಾಯಣರುಡ ಈ ಜ್ಞಾನದಾಲ ಉಪ್ಪುಜಿ ಐದವರ ಈ ಜ್ಞಾನ ಪರಂಪರೆಯರ್ದು ಎಂಚ ಬತ್ತುಂಡು ಇತ್ತೆ ಕಲಿಯುಗತ ಅಂತ್ಯವಾದುಂಡು ಬಾಬಾ ತೆರಿಪವರು ನಿಕುಲು ಏನ ನೆನಪು ಮಲ್ಪಲೆ ಸ್ವರ್ಗದ ರಾಜಧಾನಿ ಸ್ಥಾಪನೆ ಮಲ್ಪುನ ಬಾಬಾನ ಬೊಕ್ಕ ಆಸ್ತಿ ನೆನಪು ಮಲ್ಪಲೆ ಅವಶ್ಯವಾದ ಪವಿತ್ರ ಆದು ಪೊಡಾಪುಂಡು ಅವು ಪಾವನ ಪ್ರಪಂಚವಾದುಂಡು ಇಂದು ಪತಿತ ಪ್ರಪಂಚವಾದುಂಡು ಪಾವನ ಪ್ರಪಂಚಡು ಕಂಸ ಜರಸಂಧ ಹಿರಣ್ಯಕಶಿಪು ಇಂಚಿನಕುಲು ಪೂಜೆರು ಕಲಿಯುಗತ ಪಾತೆರನು ಸತ್ಯಯುಗೊಟ್ಟು ತೆತ್ತೊಂದು ಪೋತೆರು ಶಿವಬಾಬಾ ಕಲಿಯುಗತ ಅಂತ್ಯಡು ಬೈದೇರು ಇನ್ನು ಶಿವಬಾಬಾ ಬೈದೇರು ಎಲ್ಲೆ ಕೃಷ್ಣೆ ಬರ್ಪೆ ಐನೇರ್ದವರ ಶಿವಬಾಬಾ ಬೊಕ್ಕ ಕೃಷ್ಣನ ಪಾತ್ರನು ಸೇರ್ಸದು ಬಿಡ್ತೇರು ಶಿವಭಗವನು ಅಚ್ಚಂಬೇರ್ನ ಮೂಲಕ ಓದುದು ಕೃಷ್ಣನ ಆತ್ಮ ಈ ಪದವಿನ ಪಡೆಪುಂಡು ಐನು ಆಕಲು ಗೀತೆನು ತಪ್ಪಾದ ಕೃಷ್ಣನ ಪುದರ್ನು ಪಾಡ್ದು ಬಿಡ್ತೇರು ಇಂದುವೇ ತಪ್ಪು ಕಲ್ಪದ ಬೊಕ್ಕಲ ಆಪುಂಡು ಮನುಷ್ಯರು ಭ್ರಷ್ಟಾಚಾರಿ ಆಪಿರು ಆಪಗನೆ ಬಾಬಾ ಬತ್ತದು ಶ್ರೇಷ್ಠಾಚಾರಿ ಅದು ಮಲ್ಪರೆ ಸಾಧ್ಯ ಶ್ರೇಷ್ಠಾಚಾರ್ಯಲಿ 84 ಜನ್ಮನು ಪೂರ್ಣ ಮಲ್ತದು ಭ್ರಷ್ಟಾಚಾರಿ ಆಪೇರು ಈ ಚಕ್ರದ ಬಗ್ಗೆ ತೆರಿಪವನಂತೂ ಮಸ್ತ್ ಸಹಜವಾದುಂಡು ವೃಕ್ಷದ ಚಿತ್ರೋಡ್ಲ ತೊಜ್ಪಾಡಾಪುಂಡು ತೀರ್ಥದ ನಿಗುಲು ರಾಜ್ಯ ಹೋಗೋದು ತಪಸ್ ಮಲ್ತೊಂದುಲ್ಲರು ಮಿತ್ತದು ಲಕ್ಷ್ಮೀನಾರಾಯಣನ ರಾಜ್ಯ ಉಂತುದುಂಡು ಇತ್ತೆ ನಿಗುಲು ಬುಡೊಟ್ಟು ಕುಲ್ದರು ಅಡಿಪಾಯನು ಪಾಡುಡಾಪುಂಡು ನಿಕಲೆ ಗೊತ್ತುಂಡು ಸೂರ್ಯವಂಶಿ ಕುಲತಕುಲು ವೈಕುಂಠೋಡು ಪೋಂದುಲ್ಲೇರು ರಾಮರಾಜ್ಯಗು ವೈಕುಂಠ ಪಂದು ಪನುಡಾಪುಜಿ ವೈಕುಂಠ ಪಂದು ಕೃಷ್ಣನ ರಾಜ್ಯಗು ಪನುಡಾಪುಂಡು ಇತ್ತಂತೂ ನಿಖಿಲ್ನ ಕೈತಲು ಮಸ್ತ್ ಜನ ಬರ್ಪಿರು ಪ್ರದರ್ಶನ ಇಂಚಿನ ಇಟ್ಟು ನಿಖಿಲ್ನ ಪುದರ್ ಪ್ರಸಿದ್ಧ ಆದುಪ್ಪುಂಡು
ಊರಿಂದ ಅನ್ನೊರೆಯನ್ನು ತೂದು ವೃದ್ಧಿ ಪಡೆಪೇರು. ಬಾಬಾ ಬತ್ತದು ಈ ಮಾತ ಪಾತೆರನ್ನು ತೆರಿಪೇರು. ಚಿತ್ರದ ಮಿತ್ತೇರ ಗಾಂಡಲ ತೆರಿಪವನ ಮಸ್ತ್ ಸಹಜವಾದುಂಡು. ಸತ್ಯಯುಗದ ಸ್ಥಾಪನೆಯನ್ನು ಭಗವಂತನೇ ಬತ್ತದು ಮಲ್ಪೇರು. ಬೊಕ್ಕ ಪತಿತ ಪಾಪಂಚೊಡೆ ಬರ್ಪೇರು. ಕಪ್ಪಾಕ್ತಿನಕ್ಲೆನ ಪೊರ್ಲಾದು ಮಲ್ಪೇರು. ನಿಕ್ಲು ಕೃಷ್ಣನ ರಾಜಧಾನಿದ ವಂಶಾಲಾದುಲ್ಲರು. ಪ್ರಜೆಕುಲ್ಲ ಆದುಲ್ಲರು. ಬಾಬಾ ಎಡ್ಡ ರೀತಿಡು ತೆರಿಪವೇರು. ನಿರಾಕಾರ ಶಿವಬಾಬಾ ಆತ್ಮಲಿಗೆ ತೆರಿಪವೇರು. ನಿಕುಲು ಏನ ನೆನಪು ಮಲ್ಪಲೆ ಇಂದು ಆತ್ಮಿಕ ಯಾತ್ರೆಯಾದುಂಡು. ಹೇ ಜೋಕುಲೆ ನಿಕುಲು ತಮ್ಮ ಶಾಂತಿಧಾಮ ನಿರ್ವಾಣ ಧಾಮನು ನೆನಪು ಮಲ್ಪನಾಗ ಸ್ವರ್ಗದ ಆಸ್ತಿ ತಿಕ್ಕೊಂಡು ಇತ್ತೆ ನಿಕುಲು ಸಂಗಮಡು ಕುಲ್ದರು ಏನನ್ನು ಬೊಕ್ಕ ಆಸ್ತಿ ನೆನಪು ಮಲ್ಪರಂದಿತ್ತನ ನಿಕುಲು ಸ್ವರ್ಗಡು ಬರ್ಪರು. ಏ ರೇತು ನೆನಪು ಮಲ್ಪೇರು ಆತ ಪವಿತ್ರ ಆದುಪ್ಪೇರು ಆತ ಶ್ರೇಷ್ಠ ಪದವಿ ತಿಕ್ಕೊಂಡು. ಧನವಾನ್ ಭವ, ಪುತ್ರವಾನ್ ಭವ, ಆಯುಷ್ವಾನ್ ಭವ. ನಿಕಲಿಗೆ ಏತುಂಜಿ ಆಶೀರ್ವಾದಲು ತಿಕ್ಕದುಂಡು. ದೇವತೆಲ್ನ ಆಯುಸು ಮಸ್ತ್ ದೀರ್ಘ ಆದುಪ್ಪುಂಡು. ಇತ್ತೆ ಈ ಶರೀರವನ್ನು ಬುಡ್ದು ಪೋದು ಯಾನು ಎಲ್ಯ ಬಾಲ್ಯ ಆವಡು ಬಂದು ಸಾಕ್ಷಾತ್ಕಾರ ಆಪುಂಡು. ಐನೇಡ್ದವರ ಇಂದು ಆಂತರ್ಯಡು ಬರ್ಪುಂಡು. ಯಾನ್ ಆತ್ಮ ಈ ಪರತು ಶರೀರವನ್ನು ಬೊದ್ದು ಪೋದು ಗರ್ಭಡು ನಿವಾಸ ಮಲ್ಪೆ ಅಂತ ಮತ್ತಿ ಸೋಗತಿ ವೃದ್ಧ ಆಪುನೆರ್ದುಲ ಎಂಕುಲು ದಯಗು ಪೋಡು ಬಾಲ್ಯ ಎರಬಲ್ಲಿ. ಆತ್ಮ ಈ ಶರೀರದ ಜೊತೆ ಪುನಗ ಕಷ್ಟದ ಅನುಭವ ಆಪುಂಡು. ಆತ್ಮ ಶರೀರದ ಬೇತೆ ಅನಗ ಆತ್ಮಗೂ ಒವ್ವೇ ಕಷ್ಟದ ಅನುಭವ ದುಪ್ಪುಜಿ. ಶರೀರದ ಬೇತೆ ದಿತ್ತಂಡ ಮುಗ್ಗಿಂಡು ಎಂಕುಲು ಈತ್ತೆ ಪೋಡಾಪುಂಡು. ಮೂಲ ಒತ್ತ ನೋಡ್ದು ಎಂಕ್ಲೇನು ಲೆತ್ತೊಂದು ಪಯರೆ ಬಾಬಾ ಬೈದೇರು. ಇದು ದುಃಖ ಧಾಮವಾದುಂಡು. ಇತ್ತೆ ಎಂಕುಲು ಮುಕ್ತಿ ಧಾಮಗು ಪೋಪ ಮಾತೆಲ್ಲ ಮುಕ್ತಿ ಧಾಮಗು ಲೆತ್ತೊಂದು ಪೋಪ ಪಂದು ಬಾಬಾ ತೆರಿಪವೇರು. ಓ ಮಾತ ಧರ್ಮದಕುಲೆರೋ ಮಾತೆಲ್ಲ ಮುಕ್ತಿಧಾಮಗು ಪೋಡಾಪುಂಡು. ಆಕಲು ಪುರುಷಾರ್ಥನು ಮುಕ್ತಿಧಾಮಗು ಪರೆಗೋಸ್ಕರನೆ ಮಲ್ಪೇರು. ಬಾಬಾ ತೆರಿಪವೇರು. ಏನನ್ನು ನೆನಪು ಮಲ್ತಾರಡ ಎನ್ನ ಕಾಯ್ತಲ್ಲಿ ಬತ್ತು ಬಿಡ್ಪಾರು. ಬಾಬಾನು ನೆನಪು ಮಲ್ತೊಂದು ಭೋಜನ ಸ್ವೀಕಾರ ಮಲ್ಪಾರು ಬಂದಿತ್ತನ ನಿಕ್ಲಿಗೆ ಶಕ್ತಿ ಬರ್ಪುಂಡು. ಅಶರೀರಿಯಾದ ನಿಕಲು ಅಬ್ಬು ರೋಡ್ ಮುಟ್ಟೆಲ್ಲ ನಡತೊಂದು ಪೋಂಡಲ್ಲ ಸಹ ನಿಕ್ಲಿಗೆ ಏಪುಗಳ ಸಹ ಸುಸ್ತು ಆಪುಜಿ. ಬಾಬಾ ಸುರುಟು ಈ ಅಭ್ಯಾಸ ಮಲ್ಪ ಹೊಂದಿತ್ತೇರು. ಎಂಕುಲು ಆತ್ಮ ಆದುಲ್ಲ ಬಂದು ತೆರಿಯೊಂದಿತ್ತೇರು. ಮಸ್ತ್ ಹಗುರವಾದ ನಡತೊಂದೇ ಪೋಂದಿ ಬಿಡ್ತೇರು. ಒಂತೆಲ್ಲ ಸುಸ್ತಾ ಹೊಂದಿಜ್ಜಂಡು ಶರೀರ ಇಜ್ಜಂದೆ ನಿಕುಲು ಆತ್ಮಲಂತೂ ಸೆಕೆಂಡ್ ಬಾಬನ ಕೈತಲು ಮುಟ್ಟದು ಬಿಡ್ಪಾರು. ಮುಲ್ಪ ಒಂಜಿ ಶರೀರನು ಬಿಡಿ ಎರಡ ಒಂಜಿ ಸೆಕೆಂಡ್ ಪೋದು ಲಂಡನ್ ಜನ್ಮದೆತುನೇರು. ಆತ್ಮದಾತ್ ಸೂಕ್ಷ್ಮమైన ವಸ್ತು ಬೊಕ್ಕ ಊಲ ಉಪ್ಪುಜಿ. ಐನೇದವರ ಇತ್ತೆ ಬಾಬಾ ಪನ್ಪೇರು ಜೋಕುಲಿ ಯಾನ ನಿಕ್ಲಿನ ಲೆತೊಂದು ಪಯರೆ ಬೈದೆ. ಇತ್ತೆ ಬಾಬಾ ಆಯ್ನ ಏನನ್ನು ನೆನಪು ಮಲ್ಪಲಿ. ಇತ್ತೆ ನಿಕ್ಲಿಗೆ ಪ್ರತ್ಯಕ್ಷ ಬೇಹದ್ದದ ಪಾರಲೌಕಿಕ ಬಾಬನ ಆಶೀರ್ವಾದಲು ತಿಕ್ಕೊಂದುಂಡು. ಬಾಬಾ ಜೋಕುಲಿಗೆ ಶ್ರೇಷ್ಠಾತಿ ಶ್ರೇಷ್ಠ ಮಾತನ್ನು ಕೊರ್ತೇರು. ಕಾಸು ಆಸ್ತಿ ಅಂತಸ್ತು ಅಧಿಕಾರ ಮಾತೆಲ್ಲ ನಿಕುಲು ತಮ್ಮ ಕೈತಲ್ಲಿ ದೀವೊಳ್ಳೆ ಕೇವಲ ನಿಮಿತ್ತ ಆದ ನರಪುಲೆ. ಹೇ ಭಗವಂತ ಇಂದು ಮಾತ ಈರ್ನವೇ ಭಗವಂತೆ ಜೋಕುಲಿನ ಕೊರಿಯರು ಭಗವಂತೆ ಕಾಸು ಅಂತಸ್ತನ್ನು ಕೊರಿಯರು ಬಂದ ನಿಕಲು ಪಣುಂದೆ ಬೈದರು. ಐದವರ ಭಗವಂತೆ ಬತ್ತದು ತೆರಿಪವರು ಜೋಕುಲಿ ಇತ್ತೆ ಇಂದು ಮಾತೆರ್ದಲ ಬುದ್ಧಿ ಹೋಗನು ದೆತ್ತದು ನಿಕಲು ಟ್ರಸ್ಟಿ ಆದ ನಡಪುಲೆ. ಶ್ರೀಮತ ಲೆಕ್ಕ ನಡಪುಲೆ ಅಪಗ ಬಾಬಾಗ ತೆರಿಯುಂಡು ನಿಕಲು ಒವ್ವೇ ಕೆಟ್ಟ ಕರ್ಮನಂತೂ ಮಲ್ಪುಜರು. ಶ್ರೀಮತದ ಲೆಕ್ಕ ನಡಪುನರ್ದವರ ನೆನಿಕಲು ಶ್ರೇಷ್ಠ ಆದುಲ್ಲರು. ಅಸುರಿ ಮತದ ಲೆಕ್ಕ ನಡಪುನರ್ದವರ ನಿಕಲು ಭ್ರಷ್ಟ ಆದುಲ್ಲರು. ಭ್ರಷ್ಟ ಆಪುನೆಟ್ಟು ನಿಕಲಿಗೆ ಅರ್ಧಕಲ್ಪ ಪತ್ತದುಂಡು. 14 ಕಲೆಡ್ದು 14 ಕಲ್ಲೆತ್ತಿನಕಲು ಆದುಲ್ಲರು. ಐದವರ ಇಂದೆಟ್ಟು ಸಮಯ ಅಂತೂ ಪತ್ತುನತ್ತೆ ಎಡ್ಡ ವಿಷಯ. ಮಧುರಾತಿ ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ನಡತೊಂದು ತಿರುಗೊಂದು ಅಶರೀರಿ ಆವಡಾಪುಂಡು. ಒರಿ ಬಾಬನ ನೆನಪುಡಿತದು ಭೋಜನ ಸ್ವೀಕಾರ ಮಲ್ಪುಡು. ರಡ್ಡು ಮಾತಾಪಿತರನ ಆಶೀರ್ವಾದ ಅಂತಿತ್ತು ನೋಡಾಪುಂಡು. ನಿಮಿತ್ತ ಅದು ಪೋಡಾಪುಂಡು. ಒವ್ವೇ ಕೆಟ್ಟ ಕರ್ಮ ಮಲ್ಪೆರೆ ಬಲ್ಲಿ. ವರದಾನ ಅನಾಸಕ್ತ ಆದ ಲೌಕಿಕದಕ್ಲಿಂದ ಸಂತುಷ್ಟ ಮಲ್ತೊಂದಿತ್ತಂಡಲ ಈಶ್ವರ್ಯ ಸಂಪಾದನೆ ಜಮಾ ಮಲ್ಪುನಂಚಿನ ರಹಸ್ಯಯುಕ್ತ ಭವ. ಕೆಲವು ಜೋಕುಲು ಲೌಕಿಕ ಕಾರ್ಯ ಲೌಕಿಕ ಪ್ರವೃತ್ತಿ ಲೌಕಿಕ ಸಂಬಂಧ ಸಂಪರ್ಕ ನಿಭಾಯಿಸೊಂದು ತಮ್ಮ ವಿಶಾಲ ಬುದ್ಧಿರ್ದು ಮಹಾತೆರಲ ಸಂತುಷ್ಟ ಸಹ ಮಲ್ಪೇರು. ಬೊಕ್ಕ ಈಶ್ವರ್ಯ ಸಂಪಾದನೆದ ರಹಸ್ಯವನ್ನು ತೆರಿಪೊಂದು ವಿಶೇಷ ಮುಡಿಪುನು ಪಂಡ ಭಾಗನು ಸಹ ದೆತ್ತುದೀಪೇರು. ಈ ರೀತಿ ಎಕಾನಮಿ ಬೊಕ್ಕ ಏಕನಾಮಿದಕುಲು ಅನಾಸಕ್ತ ಜೋಕುಲಾದುಲ್ಲೇರು. ಏರು ಸರ್ವ ಖಜಾನೆ ಸಮಯ ಶಕ್ತಿಲು ಬೊಕ್ಕ ಸ್ಥೂಲ ಧನನು ಲೌಕಿಕಡ್ದು ಕಾರ್ಯಡು ವಿಶಾಲ ಹೃದಯರ್ದು ಉಪಯೋಗ ಮಲ್ಪೇರು. ಈ ರೀತಿ ಯುಕ್ತಿಯುಕ್ತ ರಹಸ್ಯಯುಕ್ತ ಜೋಕುಲು ಮಹಿಮಾ ಯೋಗ್ಯ ಆದುಲ್ಲೇರು. ಸ್ಲೋಗನ್ ಸ್ಮೃತಿ ಸ್ವರೂಪಾದ ಪ್ರತಿ ಕರ್ಮ ಮಲ್ಪುನಂಚಿನಕ್ಲೆ ಪ್ರಕಾಶ ಸ್ತಂಭ ಆದುಲ್ಲೇರು.
ಅಚ್ಚ. ಓಂ ಶಾಂತಿ.